ಒತ್ತಕ್ಷರಲು ಎಸಳು ರೆಡ್. ಬ ಭ ಬ ಭ ಮ ಒತ್ತಕ್ಷರ ದಾಲ ಚೇಂಜಸ್ ಇಜ್ಜಿ ಮೂಲ ಅಕ್ಷರ ಎಂಚಂಡು ಅಂಚನೆ ಬರೆಯುಡು. ಯಾ ಒತ್ತಕ್ಷರ ತೂವನ್ಲೆ ಕನ್ನಡ ಯಾ ಒತ್ತಕ್ಷರ ಎಂಚೆ ಬರ್ಕೊಂಡು ಅಂಚನೆ ತುಳುಟ್ಲ ಅಂಚನೆ ಬರ್ಕೊಂಡು ಅಲ್ಲೊಂಜಿ ಬೆಂಡು ಮಲ್ಪರಲ್ಲಿ ಮಿತ್ತುಕೊಂಡು ಕೊಂಬು ಬೆಂಡು ಮಲ್ಪರಲ್ಲಿ ಸರ್ ತಗೊಂಡು ರಾ ಅಡಿ ಒತ್ತುಲ ಅಂಚನೆ ಕನ್ನಡ ಹೆಚ್ಚ ರಾ ಅಡಿ ಒತ್ತುಂಡು ಅಂಚನೆ ತುಳುಟ್ಲ ಅಂಚನೆ ರಾ ಅಡಿ ಒತ್ತು ಬರ್ಕೊಂಡು ಇತ್ತೆ ಲಾ ತಲ ಚೇಂಜಸ್ ಉಂಡು. ಲಾ ಬರೀ ತಿರ್ತು ಕನ್ನಡ ಸಾಕು ಅಡಿಯೊತ್ತೆಂಚ ಕೊರ್ಪ ಅಂಚನೆ ತೋಜುಂಡು ಚೂರು ಅಂಚನೆ ಉಂಡು. ವಾ ಒತ್ತಕ್ಷರದಲ್ಲ ಚೇಂಜಸ್ ಇಜ್ಜಿ ವಾ ಇಂಚ ಬರೆಪನ ಅಂಚನೆ ಒತ್ತಕ್ಷರ ಅಂಚನೆ ಬರ್ಕೊಂಡು. ಶಾಲಾ ಸೇಮ್ ಇಂಚ ಮೂಲ ಅಕ್ಷರ ಉಂಡು ಅಂಚನೆ ಬರ್ಕೊಂಡು. ಆ ಒತ್ತಕ್ಷರ ಇಂಚ ಬರೆಪಂಡ ಅಕ್ಷರದ ಕೈತಲ್ಡು ಎಲ್ಲ ಶಾ ಅಕ್ಷರ ಬರೆಯೋದು. ಸ ಹ ಳ ಮೂಲ ಅಕ್ಷರ ಎಂಚಂಡು ಒತ್ತಕ್ಷರ ಅಂಚನೆ ಬರ್ಕೊಂಡು.